ಮಾತೆರೆಗಳ ಎನ್ನ ಪ್ರೀತಿಪೂರ್ವಕ ನಮಸ್ಕಾರಗಳು. ಪ್ರಾಯಶಃ ಒಂಜಿ ಅನಿರೀಕ್ಷಿತವಾದ ನಿಗಲ್ನೊಟ್ಟಿಗೆ ಸೇರಿನಂಚಿನ ಒಂಜಿ ಸೌಭಾಗ್ಯ ಅಂಕ ತಿಕ್ಕೊಂಡು ವಸಂತ್ ಶೆಟ್ಟರ್ನ ನೇತೃತ್ವಡು ನಮ್ಮ ತುಳುನಾಡು ತಗ್ಲೇರು ಮಾತ್ರ ಡೆಲ್ಲಿ ಟುಳ್ಳೇರ ಅಗ್ಲೇ ಪಿರ ಆ ತುಳುನಾಡು ಒಂಜಿ ವಿಚಾರನು ಅಗಲ ಮನಸ್ಸಿಗೆ ಒಂಜಿ ರೀತಿದ ಐಕೊಂಜಿ ಸ್ಪೀಡ್ ಕೊರ್ಪುನಂಚಿನ ಒಂಜಿ ಕೆಲಸ ನಿರಂತರವಾದ ಮೂಲ ನಡತಂತುಂಡು ಪಂಪನೆ ನೆನಕೇಳಿ ಯಾನ್ಲೋರಿ ತುಳುನಾಡುತ ಬಾಗೊಟ್ಟು ಬತ್ನಾಯೆ ನಿಗಲ್ನೊಟ್ಟಿಗೆ ಡೆಲ್ಲಿ ಸೇರಿನಂಚಿನ ಒಂಜಿ ಅವಕಾಶ. ವಿಶೇಷವಾದ ತುಳುನಾಡು ಇಡೀ ದೇಶಡೆ ಒಂಜಿ ವಿಶೇಷವಾದ ಸಂಸ್ಕೃತಿ ಸಂಸ್ಕಾರ ಇಪ್ಪನಂಚಿನ ಒಂಜಿ ನಮ್ಮ ದೇಶದ ಒಂಜಿ ಭಾಗ ಒಂದು ನಮ್ಮ ಮಾತ ತೆರೆಯುವಂಥ ಹಿರಿಯಗಳು ಒಂಜಿ ಪಾತ್ರ ಪಂಪೇರು. ಪ್ರೀತಿ ವಿಶ್ವಾಸ ಸಂಸ್ಕೃತಿ ಸಂಸ್ಕಾರ ಇಂದು ಒಂಜಿ ಕುಟುಂಬದ ಆಧಾರ ಸ್ತಂಭ, ಒಂಜಿ ಸಮಾಜದ ಆಧಾರ ಸ್ತಂಭ, ಒಂಜಿ ದೇಶದ ಆಧಾರ ಸ್ತಂಭ. ಈ ನಾಲೆಟ್ ಒಯ್ಕ ಕೊರತೆ ಅಂಡ್ಲ ಒಂಜಿ ರೀತಿಡ್ ಆ ಸಾಮಾಜಿಕ ವ್ಯವಸ್ಥೆ ಹೆಚ್ಚು ಕಡಿಮೆ ಆಪುಡು ನಮ್ಮ ಹಿರಿಯಗಳು ಪಂಪನೆ ಕೇಳ್ತಾ. ಪ್ರೀತಿ ವಿಶ್ವಾಸ ಅವು ವೈಯಕ್ತಿಕವಾಯಿನ ಆತಿಪ್ಪು ಅಂಟ ಸಂಸ್ಕೃತಿ ಸಂಸ್ಕಾರ ಅವು ಒಂಜಿ ಭಾಗದ ಆ ಭಾಗಟಿಪ್ಪುನಂಚಿನ ಜನಕುಲ್ನ ಅಗಲ್ನ ಆಚಾರ ವಿಚಾರ ಐನ ಮಿತ್ತು ನಡಪುನಂಚಿನ ಸಂಗತಿ. ಪ್ರಾಯಶಃ ತುಳುನಾಡು ಅಂಡ ವಿಶೇಷವಾದ ಒಂಜಿ ಪ್ರದೇಶವು ಆ ರೀತಿಯ ಭೂಪ್ರದೇಶನ ಒಳ್ಳ ನಂಗೆ ತೋರ ಸಾಧ್ಯ ಇಜ್ಜಿ. ಒಂಜಿ ಕಡೆ ಆ ಕಡಲದ ಅಬ್ಬರ ಆ ಒಂಜಿ ಕಡಲದ ಅಬ್ಬರ ಇಪ್ಪುನಂಚಿನ ಒಂಜಿ ಭಾಗ. ನಾನೊಂಜಿ ಭಾಗ ಒಟ್ಟು ಪಶ್ಚಿಮ ಘಟ್ಟ ಅಂದು ಬಂಡ ಇಡೀ ಒಂಜಿ ರೀತಿಯ ನೈಸರ್ಗಿಕವಾಯಿನಂಚಿನ ವ್ಯವಸ್ಥೆಗೆ ಒಂಜಿ ಹೊಸ ದಿಕ್ಕು ಕೋರ್ನಂಚಿನ ಒಂಜಿ ಭಾಗ. ಇದನ್ನ ಮಧ್ಯಟು ಒಂಜಿ ಎಲ್ಲಿಯ ಪೆರ್ಮರಿತ ಲೆಕ್ಕನೆ ಅವು ಕಾಸರಗೋಡು ಹಿಡಿದು ಪತ್ತದ ಉಡುಪಿಗೆ ಮುಟ್ಟೆಪ್ಪಿನಂಚಿನ ಒಂಜಿ ಭೂಭಾಗ. ಮೂಳಿಪ್ಪಿನಂಚಿನ ಬೇತೆ ಬೇತೆ ಸಂಸ್ಕೃತಿ ಸಂಸ್ಕಾರ ಅವು ಬೇತೆ ಬೇತೆ ಓಲ್ಲ ಇಜ್ಜಂದಂಚಿನ ಒಂಜಿ ವ್ಯವಸ್ಥೆ. ಅವು ನಮ್ಮ ಊರುಡಿಪ್ಪಿನಂಚಿನ ದೈವಾರಾಧನೆ ಇಪ್ಪರಾರು, ನಮ್ಮ ಊರುಡು ನಮ್ಮ ಬೇತೆ ಬೇತೆ ನಮ್ಮ ಜಂಬರಲ್ಲಿ ನಡಪಪ್ಪನಂಚಿನ ಪದ್ಧತಿಯಲ್ಲಿ ಇಪ್ಪರಾರು, ಬೇತೆ ಬೇತೆ ಸಮಾಜಲು ಒಂಜಾತು ಒಟ್ಟಾತು ಬದುಕುನಂಚಿನ ಒಂಜಿ ವ್ಯವಸ್ಥೆದ ಸಂಗತಿ ಇಪ್ಪರಾರು, ಬೇತೆ ಬೇತೆ ವಿಚಾರಟು ಒಂಜಿ ರೀತಿ ಅತ್ಯಂತ ಹೆಚ್ಚು ಕೊಡುಗೆ ಕೊಡನಂಚಿನ ಒಂಜಿ ಭಾಗ. ಅವು ನಿಗಲ್ನ ರಾಜಕಾರಣ ಇಪ್ಪರಾರು, ನಿಮ್ಮ ಸಾಂಸ್ಕೃತಿಕ ವ್ಯವಸ್ಥೆಯಲ್ಲಿ ಇಪ್ಪರಾರು, ನಿಗಲ್ನ ಒಂಜಿ ರೀತಿದ ಒಂಜಿ ಹೊಸ ವಿಚಾರನು ಮಲ್ಪನಂಚಿನ ಸಂಗತಿ ಇಪ್ಪರಾರು. ಬೆಕ್ಕ ಮಾತ್ರ ಒಂಜಿ ಅದ್ಭುತವಾದಂಚಿನ ಒಂಜಿ ನೆಲ ಅವು ತುಳುನಾಡು ನಮ್ಮ ಮಾತೆಲ್ಲ ತೆರೀತ. ನಮ್ಮ ಮನಸ್ಸು ಟಿಪ್ಪನ ಈತೆ ನಮ್ಮ ಓಳು ಪೋಂಡ್ಲ ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಪರಂಪರೆಗೆ ಒತ್ತು ಕೊರತು ನಮ್ಮ ನಡತೊಂಡ ನಂಗೆ ಒಂಜಿ ವಿಶೇಷವಾದಂಚಿನ ಒಂಜಿ ವ್ಯವಸ್ಥೆ, ವಿಶೇಷವಾದಂಚಿನ ಗೌರವ ತಿಕ್ಕುನಂಚಿನ ಸಂದರ್ಭ. ಯಾನೊಂಜಿ ರಾಜಕೀಯ ಕ್ಷೇತ್ರ ಹಿಡಿದು ಬತ್ನಾಯಿ ಆ ರಾಜಕಾರಣೋಟ್ಲ ತುಳುನಾಡದ ರಾಜಕೀಯ ವ್ಯಕ್ತಿಲು ಬಾಕಿ ಬಾಗಟಿನಂಚಿನ ರಾಜಕೀಯ ವ್ಯಕ್ತಿತ್ವ ವಿಭಿನ್ನ ಅಂದು ಪಣಪನೇನ ಎನ್ನ ಸುದೀರ್ಘವಾಯಿನ ಸುಮಾರು 30 ವರ್ಷದ ಎನ್ನ ಬೇತೆ ಬೇತೆ ಹಂತೊಟ್ಟು ಎಂಕು ತಿಕ್ಕಿನಂಚಿನ ಜವಾಬ್ದಾರಿಕೆ ಅಂತಿದ್ದೆ. ಜನಕುಲ್ಲ ವಿಶೇಷವಾಯಿನಂಚಿನ ಗೌರವ ಕೊಡ್ತೇವೆ. ದೆನ್ನು ನಮ್ಮ ದುಂಬುತ ಪೀಳಿಗೆಗೆ ಕೊರಪುನಂಚಿನ ಜವಾಬ್ದಾರಿ ನಮ್ಮ ಮಾತ. ಈ ಆಟಿ ತಿಂಗಳು ದುಂಬುತ ಕಾಲಟ್ಟು ಭಾರಿ ಬಂಗೊತ್ತ ತಿಂಗಳು ಆತಿತ್ತು ಅಂಟ ಇನಿ ಕಾಲ ಬದಲಾಯಿಲಕನೆ ಒಂಜಿ ರೀತಿ ವ್ಯವಸ್ಥೆಯಲ್ಲಿ ಬದಲಾಯಿಲಕನೆ ನಂಗೆ ತಿಕ್ಕನ ಸೌಲಭ್ಯ ನಂಗೆ ತಿಕ್ಕನಂಚಿನ ಬೇತೆ ಬೇತೆ ವ್ಯವಸ್ಥೆಯಲ್ಲಿ ಬದಲಾಯಿಲಕ ವರ್ಷದ ಆ ತಿಂಗಳ ನಂಗೆ ಬೇತೆ ಬೇತೆ ಅಂತ ತೋಜಿನ ಸಂಗತಿ ನಿಜ. ಅಂಟ ದುಂಬದ ಕಾಲಟು ಆ ಕಷ್ಟದ ಕಾಲಟು ಒಂಜಿ ವ್ಯಕ್ತಿ ಎಂಚ ನಡತೊಂಡಿತ್ತೆ ಎಂದು ಪಂಡದು ಯಾನ್ ತೂತ ಯಾನ್ ಎಲ್ಲೇ ಎಪ್ಪನಂಚಿನ ಸಂದರ್ಭಟು ಆಟಿದ ಕಾಲಟು ಭಾರಿ ಬರ್ಸ ಬತ್ತೊಂಡಿತ್ತಂಡ ಇಲ್ಲಲ್ಲಿತ್ನ ಮಾತ ನಿಗಲ್ನ ಪೆಲತ್ತರ ಹಿಡ್ತು ಬರ್ತದೆ, ನಿಗಲ್ನ ಜೋಳ ಹಿಡ್ತು ಬರ್ತದೆ, ನಿಗಲ್ನ ಬೀಜ ಗೇರು ಬೀಜ ಹಿಡ್ದು ಬರ್ತದೆ. ದೆನ್ನು ಮಾತ ಒಂಜಿ ರೀತಿ ಒಟ್ಟು ಮಾಲ್ತದೆ ಒಂಜಿ ವಿಶೇಷವಾಯಿನದನ್ನು ಮಾಲ್ತದೆ. ಬೇತದಾಲ ಕೆಲಸವು ಪವರ ಅನ್ನ ಕಾಲಗಟ್ಟುಡು ಓವಾನ್ಲ ಒಂಜಿ ಕೆಲಸ ಮಾಲ್ಪಡು ತಿನ್ಪುನ ಮಾಡ್ಲ ಒಂಜಿ ಕೆಲಸ ಮಾಲ್ಪಡು ಐತಾನ್ಲ ಒಂಜಿ ಪಸತ್ತು ನಾಡೋಡು ಪಡ್ಪುನ ಒಂಜಿ ಭಾವನೆ ಅವು ತುಳುವೆರಟಿತ್ತು ನಮ್ಮ ತೂವಂದುಲ್ಲ.
ನಮ್ಮ ಯಕ್ಷಗಾನ ಇಪ್ಪಿರಾರು, ನಮ್ಮ ನಾಗಾರಾಧನೆ ಇಪ್ಪಿರಾರು, ನಮ್ಮ ಇನಿ ಆ ಒಂಜಿ ರೀತಿ ಇನಿ ನಮ್ಮ ಊರುಡು ಮತ ಕಂಡ ಮತ ಭಾರಿ ಕಮ್ಮಿ ಆತಂಡು. ಇನಿ ಪೂರ ತೋಟ ಬಜ್ಜೆ ತೋಟ ಮತ ಐನಡ್ತಾತು ಆ ಕಂಡದು ಆ ಸಂದರ್ಭಟು ನಮ್ಮ ಐಕ್ಯಪ್ನಂಚಿನ ವ್ಯವಸ್ಥೆಯಲ್ಲಿ ಇಪ್ಪಿರಾರು, ಶೋಭಾನೆಯಲ್ಲಿ ಇಪ್ಪಿರಾರು ಆ ಮದಿಮೇಡು ಇನ್ನು ಪೂರ ಒಂದು ವಿಶಿಷ್ಟ ಸಂಪ್ರದಾಯನೂ ಪಡೆವು ನಾವು. ಅವು ಪ್ರತಿಯೊಂದು ವ್ಯಕ್ತಿಗಳ ಒಂದು ರೀತಿಡ್ ಆಯನ ವ್ಯಕ್ತಿತ್ವ ವಿಕಸನಕ್ಕೆ ಪೂರಕ ಆಗ್ತಂತಿನ ಸಂಗತಿ. ಈತ ನಮ್ಮ ವಸಂತ ಸೆಟ್ರ್ ಭಾರಿ ವರ್ಷ ತಿಂಚಿ ಸುಮಾರು 40 ವರ್ಷ ಆಂಡತ ವಸಂತ ಸೆಟ್ರ್ ಮೂಳು 82 ಸುಮಾರು 40 ವರ್ಷ ತಿಂಚಿ ವಸಂತ ಸೆಟ್ರ್ ಮುಳ್ಳುಳ್ಳಿ ಅಂಡ ಆ 40 ವರ್ಷಡು ಬೇತೆ ಬೇತೆ ಊರಿಗೆ పోయినాకಲೇ ಬೇತೆ ಬೇತೆ దగ్గర ಬದಲಾವಣೆ ಆತಿಪ್ಪಾರು ಅಂಡ ವಸಂತ ಸೆಟ್ರ್ ದಾಲ ಬದಲಾವಣೆ దీనికుల ತುಳುವರ ನೆಲಕ್ಕೆ ತುಳುನಾಡಕ ವ್ಯವಸ್ಥೆಗೆ ಆರಿಸಿನಂತ ಇನ್ನೊಂದು ವಿಶಿಷ್ಟತೆ ನಮ್ಮಳ ಇನ್ನೊಂದು ವಿಶಿಷ್ಟತೆ ನಮ್ಮ ಮಾತಲ್ಲ ಕೊರತ ಈ ಶಿವರಾಮ್ ಕಾರಂತ ಹಿಡಿದು ಪತ್ತದು ರಾಜಕಾರಣ ಹಿಡಿದು ಬೇತೆ ಬೇತೆ ರೀತಿಯ ಜವಾಬ್ದಾರಿಗಳನ್ನು ಪತ್ತದು ಇನಿ ಮಾತ ಕ್ಷೇತ್ರೊಟ್ಲ ನಮ್ಮ ದುಂಬುಪೋಯಿನಂಚಿನ ಈ ಸಂದರ್ಭಡು ನಮ್ಮ ಸ್ವಂತಿಕೆಯನ್ನು ಒರಿಪಪ್ ನಾವು ಆ ಒಂದು ಸಮಾಜಟು ಒಂದು ವ್ಯಕ್ತಿ ಆ ನಿಜವಾಯಿನ ವ್ಯಕ್ತಿನ ತೋಜ್ಪದ ಕೊಟ್ಟು ನಾವು ಆ ಸ್ವಂತಿಕೆದ ಒಂದು ಕೆಲಸನೇ ಈ ಆಟಿತ ದಟ್ಟು ಆಟಿಕೆಲಂಜನ ಬಗ್ಗೆ ಪಾತ್ರ ನೋಡ್ತೀರಿ ಎಂಕೆಲ್ಲ ಎಲ್ಲೇ ಜೋಕುಲಿಪ್ನಾಗ ಆಟಿಕೆಲಂಜ ಬತ್ತಂತ ಆ ಬೊಣ್ಣೆಯನ್ನು ಮುದ್ದೆ ಮಲ್ತದ್ದು ಆ ಫೋನಾಗ ఆయన ಕೊಡಕ್ಕೆ ದಕ್ಕು నుంచిನೇನು ಇತ್ತಲ್ಲ ಎನ್ನ ಮನಸ್ಸಿಟ ಉಂಡು ಆಟಿಕೆಲಂಜ ಬತ್ತಂಡ ಭಾರಿ ಖುಷಿ ಎಂಕಲ್ಲ ಈ ಜೋಕುಲಿಗೆ ಮಾತ ఆయన ಬೆರಿ ಎತ್ತದು ఆయన ಒಟ್ಟಿಗೂ ಮಾರಿಪೋಪುಂಡು ಊರ್ತ ಮಾರಿಪೋಪುಂಡು ಇಲ್ಲದ ಮಾರಿಪೋಪುಂಡು ಅಂತ ಪಂಪನ ಪರಿಕಲ್ಪನೆ. ಯಕ್ಷಗಾನ ಪ್ರಾಯಶಃ ಇನಿ ನಮ್ಮ ಸಾಂಸ್ಕೃತಿಕ ವೈಭವ ಇಡೀ ದೇಶಡು ಅತ್ಯಂತ ಹೆಚ್ಚು ಕೊಡುಗೆ ಕೊಡುತ್ತಂಚ ನಾವು ಯಕ್ಷಗಾನ ಅಂದಿ ಅಂತ ಹೇಳ್ತಾರೆ. ಇನಿ ವಿಶೇಷವಾದ ಈ ರೀತಿಯ ಒಂದು ಕಾಲಘಟ್ಟಡು ನಿಗಲು ಈತ ಮಾತ ಜನ ಮೂಲ ಸೇರಿದು ಈ ಒಂದು ಕಾರ್ಯಕ್ರಮ ಮಲ್ಪನಾಗ ಮಾತೆರೆಗಳೊಂದು ಯೋಗ ಭಾಗ್ಯ ಬೋಡಿಗೆ ಅವು ಒವ್ವೇ ನಿಗಲ್ನೊಟ್ಟಿಗೆ ಸೇರಿನವಳೆ ಎನ್ನ ಒಂದು ಯೋಗ ಎನ್ನ ಬುಡದಿನವಳ ಒಂದು ಯೋಗ ಒಂದು ಏನು ಭಾಷೆ ಈ ನಿಗಲ್ನೊಟ್ಟಿಗೆ ಸೇರಿನಂಚಿನ ಸಂಗತಿ ಎಂಕಲ್ನ ಪ್ರದೀಪರು ಅರ್ನ ಪಟ್ಲೇರು ಮೂಳೆಳ್ಳರು ಆಗ್ಲು ಮಾತ್ರ ಸೇರ್ತು ಬರೋಡೆಂದು ಒತ್ತಡ ಮಲ್ತಾರೆ ವಸಂತ ಸೆಟ್ರ್ ಬಂತರು ಎಂದು ಬಂಡರು ಎಂಕ್ಲ ತೋಜಿಂಡು ಊರು ತಕ್ಕಲ್ನೊಟ್ಟಿಗೆ ಒಂದು 5 ನಿಮಿಷ ಸೇರು ಅನ್ಕೋ ಆ 5 ನಿಮಿಷ ಸೇರಿನಾಗ ಎಂಗೆ ಒಂಜಾತ ಶಕ್ತಿ ನಿಖಿಲ ಕೈ ಇಟ್ಟು ಮಾತ್ರ ತಿಕ್ಕೊಂಡು ಮುಖ ಮಣ್ಣುತ ಪುಣ್ಯ ಅವು ಎಂಕಲಗಿಲ್ಲ ತಿಕ್ಕೊಂಡು ಅಂತ ಭಾವನೆ ನಿಖಿಲ್ನಟ್ಟು ಸೇರಿನಂಚಿನ ಸಂಗತಿ ಬರ್ತಂದು ಈ ಭಾಷಣ ಗೀಸನ ಮಾಡ್ತಾರೆ ನೆನಪು ಅಲ್ಲ ಗೊತ್ತಿದ್ಯಾ ಅಂದು ಅಣ್ಣ ಇಡೇ ಪಟ್ನೆ ಹಿಡ್ತಕ್ಕೋ ನಿಖಿಲ್ ಮಾತ ನಿಖಿಲ್ ಏನು ತೂತು ಪಾತ್ರ ನಂಚಿನ ಒಂದು ಸಂಗತಿ ನಿಖಿಲ್ನಟ್ಟು ಸೇರಿನಂಚಿನ ಒಂದು ಸಂಗತಿ ಸುಮಾರು 25 ಐಟಮ್ ಉಂಡು ಬಂಡೇರು 25 ಐಟಮ್ ಉಂಡು 30 ಸಾರಿ ತತ್ತಂಡೆ ಅನ್ನ 30 ಐಟಮ್ ಉಂಡು ಬಂಡೇರು ಒಂದು ಪೂರ 30 ಐಟಮ್ಲ 30 ಇಲ್ಲರೆಡಿದು ಬತ್ತು ನಾವು ಒಂದು ಪಂಪ ನಾವು ವಿಶೇಷತೆ ಒಳ ತಯಾರು ಮಾಡ್ತೀವಿ ಆಟೋಲಿ ಇರ್ತೀವಿ ಮುಕ್ಕೊಂದು ಇಡ್ತೀವಿ ತಯಾರು ಮಾಡ್ಬಿಟ್ಟು ಕೊಂಡತ್ತು ನಮ್ಮ ತಿನ್ಪು ನಾವು ಅವು ಬೋಡ್ತನ ತಿನ್ನೋಲ್ಲ ನಂಗೆ ಬೇತೆ ಬೇತೆ ಪ್ರಶ್ನೆ ಅಂಟ ಎನ್ನ ಇಲ್ಲಡಿರ್ತಲ ಈ ತುಳುಕೂಟದ ಸಂದರ್ಭಟ್ಟು ಎನ್ನ ಒಂದು ಎಲ್ಲೇ ಬೋಡು ನಿನ್ನ ಮಾಂತರ್ಲ ಐನು ತಿಂದು ಐನು ರುಚಿದು ಓಡು ಒಂದು ಪಂಪ ನಾವು ನಮ್ಮ ತುಳುನಾಡುತ್ತ ರುಚಿ ಮಾಂತರೆಗಳ ಕೊರಪನಂಚಿನ ಸಂಗತಿಯಿಂದ ಭಾವಿಸಬ ಮಾಂತರೆಗಳ ಅಭಿನಂದನೆಗಳು ಡೆಲ್ಲಿದ ಈ ದೇಶದ ರಾಜಧಾನಿ ಇಟ್ಲ ತುಳುವೇರಿನ ಒಂದು ತುಳುಕೂಟದ ಈ ವ್ಯವಸ್ಥೆ ಪ್ರಾಯಶಃ ಒಂದು ಅದ್ಭುತವಾದ ಕಾರ್ಯಕ್ರಮ ಒಂದೇ ಅಂತ ತಿಳಿಯೋಣ ಮಾತೆರೆಗಳ ಶುಭ ಅವಾರ್ಡ್ ವಸಂತ ಶೆಟ್ರ್ ಓಡ್ಬೋದು ಕುಳ್ಳಂಟ್ಲ ಹೆಣ್ಮನೆ ಪರಿಚಯದೋ ದನ್ನೇ ಪಾತ್ರ ಉಂಡಿಪ್ನ ಇತ್ತೆಲ್ಲ ಪಂಡುಳ್ಳೇರಿ ಈ ಸರಿ ಅಂಡ್ಲ ದಾನ ಅಂಡ್ಲ ದುಂಬು ಪೋಪುಂಡ ದಾನು ಈತ್ನಟ ರಾಜ್ಯಟ ಇಕ್ಕ ಬೋಡ್ತನ ಸ್ಥಾನಮಾನ ತಿಕ್ಕಂಡ ಆಟೋಮೆಟಿಕ್ ಕೇಂದ್ರ ಅಟ್ಲ ಐನು ಮುಂದುವರ್ಸೋರು ಸಾಧ್ಯ ಆಪುಂಡು ಈ ಸರಿ ಮುರಾಣಿತ ವಿಧಾನಸಭೆಟ್ಲ ಅವು ಪ್ರಸ್ತಾಪ ಎಂಕೆ ಅಂತ 2-3 ಜನ ತುಳುನಾಡತ ಶಾಸಕರನ್ನ ಇನ್ನು ಪಾತೆ ಇರ್ತಾರೆ ನಮ್ಮ ಸ್ಪೀಕರ್ಲ ತುಳುತ್ತಾರೆ ಆಯ್ ನಡ್ತಾತ ತಾನಾಡು ಅಂತವೆ ಐಕೆ ಪಿರಾವಿಡ್ದು ಐದು ನೂಕಿದು ದುಂಬಿಕೊಂಡಪ್ಪ ನಂಚಿನ ಸಂಗತಿ ಅವರ ಸಾಧ್ಯ ಉಂಡು ನಾನು ತಿಳಿಯೋಣ ಒಯ್ಕಲ ಕಾಲ ಕೂಡ್ತು ಬರೋದು ಆ ಕಾಲ ಕೂಡ್ತು ಬರಡು ಅಂದೇನು ಆ ತುಳುನಾಟದ ದೇವರಟ ಮಾಂತ ಪ್ರಾರ್ಥನೆ ಮಾಲ್ತು ನಿಗ್ಲಿಗೆ ಮಾಂತ ಮನಸ್ಸಿಗೆ ಸುಖ ಶಾಂತಿ ನೆಮ್ಮದಿ ನಿಗ್ಲಿಗೆ ಆಯುರಾರೋಗ್ಯ ಐಶ್ವರ್ಯ ನಿಗಲ್ನ ಈ ಸಂಸ್ಕೃತಿ ಸಂಪ್ರದಾಯವನ್ನು ದುಂಬಿಕೊಂಡವರ ಬೋಟ್ ನಂಚಿನ ಶಕ್ತಿ ಐನು ಮಾಂತ ತುಳುನಾಡದ ದೇವರನಾಗಲಿ ಕೊರಡೊಂದು ಪ್ರಾರ್ಥನೆ ಮಾಲ್ತು ನಿಗ್ಲಿಗೆ ಮಾಂತ ತರತಗಿಸಿ ವಂಶವನ್ನು ಕಾಣ್ತಾರೆ.